ಹಾಯ್ ಮಾತೆರೆಗ್ಲ ಸೊ ತೂವೊಂದುಲ್ಲರ್ ಮಾತೆರ್ಲ ದಾದ ಪಂಡ ಪೆಲಕಾಯಿಗೆ ತೊಂಡ್ರೆ ಬೈದ ಸೊ ಎಂಕ್ಲು ಕಾಂಡೆ ಟೆಂಪಲ್ ಪೋದಿತ್ತ ಅಂಚ ಅಲ್ಪರ್ದು ಬನ್ನಗ ಪೆಲಕಾಯಿ ತೂದ ಆಸೆ ಆಂಡ್ ಸೊ ದುಂಬು ಬತ್ತಿನಕ್ಲು ಕೂಡ ಪಿರ ಪೋದುಗೆ ತೊಂಡ್ರೆ ಬೈದ ದಾಯ ಪಂಡ ಈ ಸತಿ ಪೆಲಕಾಯಿ ತಿಂತಿಜಿ ಬೊಕ ಪೋಯಿ ಸತಿಲ ತಿಂತಿಜಿ ಎಂಕ್ಲು ಪೆಲಕಾಯಿ ನಿಜವಾದ್ಲ ನಮ್ಮ ಓವು ತುಲೆವೆಕ್ ಓವು ಸೀಸನ್ಗ್ ಓವು ಫ್ರೂಟ್ಸ್ ಮಾತ ಉಪ್ಪುಂತುಲ್ಲ ಅವೆನ್ ಮಾತ ನಮ್ಮ ತಿನ್ನೋಡು ತಿಕ್ಕುನಗ ಸೊ ಅಂಚಾದ್ ಮುಲ್ಪಗು ಪೆಲಕಾಯಿ ಮಾರೊಂದಿತ್ತೆರ್ ಎಂಕುಲು ಸಾದಿಡ್ ಪೋನಾಗ ಅಂಚ ಇತ್ತೆ ಎಂಕುಲು ಒಂಜಿ ಎಲ್ಯ ಪೆಲಕಾಯಿ ದೊತೊಂಡೆ ಸೈಜೆ ಒಂಜಿ 150ಗ್ ಒಂಜಿ ಪೆಲಕಾಯಿ ಬೊಕ ಒಂಜಿ ಪಪ್ಪಾಯ ದೊತೊಂಡೆ ಸೊ ಇಲ್ಲಗ್ ಬತ್ತ ಒಂಜಿ ಕಾಂಡೆ ದೇವಸ್ಥಾನ ಪೋಯಿನಿ ಅಂಚಾದ್ ಅಲ್ಪ ಬನ್ನಾಗ ಪೆಲಕಾಯಿ ಇತ್ತನು ಫಸ್ಟ್ದ ಸೀಸನ್ದ ಪೆಲಕಾಯಿ ಅಂದೆ ಬರೋಲಿ ಈ ಸತಿ ಎಂಕುಲು ಪೆಲಕಾಯಿ ತಿಂತಿನ ಇಜ್ಜ ಅಂಚ ರೋಡ್ ಬನ್ನಾಗ ಆಸೆ ದೊತೊಂದುಗಪ್ಪ ಅಂದು ಅಂಚ ದೊತೊಂದು ಬೊಕ್ಕ ಬೊಪ್ಪಂಗಾಯಿಲ ದೊತೊಂದು ಸೊ ಎನ್ನ ಫೇವ್ರೆಟ್ ಬೊಪ್ಪಂಗಾಯಿ ಇಂಟು ಈ ಬೊಪ್ಪಂಗಾಯಿ ಕುಕ್ಕು ಪರ ಬಂದ ಮಸ್ತ್ ಇಷ್ಟ ಅದು ಇವತ್ತು ಶೋಕುಂಡು ಕಲ್ಲ ಅಂಚ ಇದೆ ನಾನು ಕಟ್ ಮಾಡ್ಕೊಡು ಬಕ್ಕ ಮೇಲೆ ಸೊ ಇನ್ನಿತ ಸ್ಪೆಷಲ್ ದಾದ ಪಂಡ ಒಂಜಿ ದೇವಸ್ಥಾನ ಪೋದು ಈತ್ ಕೊಡ್ತಾಂಡು ಬರ್ತದೆ ನನ್ನ ಕಜ್ಜಿ ಪುನುಪ್ಪು ಪೂರ ಪೂಜೆ ಬಂದು ಒಂಚೂರು ಎಗ್ ಬಿರಿಯಾನಿ ಮನ್ಪುರಪ್ಪ ಅಂದು ಸೊ ಎಗ್ ಬಿರಿಯಾನಿ ಮಂತೊಂದುಲ್ಲೆ ತುಕ ಐನಿತ ಒಂಜಿ ಲಾಗ್ನು ಶೇರ್ ಮನ್ಪುಗ ಬೊಕ್ಕ ದಾಲೆಜ್ ಸೊ ನಾವು ಕೊಡ್ತಾಂಡು ನಾನು ಲೇಟ್ ಆಡು ಸೊ ರಪ್ಪ ಮಂತದ್ದು ನಿಗ್ರೆಗೆಲ್ಲ ತೋಷ್ಪ ವೆಂಚ ಹಾಕೊಂಡು ಬಂದು ಎಗ್ ಬಿರಿಯಾನಿ ಇದು ದಾರಿ ಹೋದ್ರೆ ಫ್ಯಾನ್ದ ಸೌಂಡ್ ಒಂದುಂಡು ಫ್ಯಾನ್ ಪಾಂಡ ಪಾತಿರ್ನಲ್ಲ ಸರಿ ಕೇನುಜಿ ಅಂಚದು ಯಾನೂರ ವೀಡಿಯೋ ಮಂತಿನಿ ಅಂತೂ ಚೆಕ್ ಮಂತೆ ಫ್ಯಾನ್ ದಾನಿ ಸೌಂಡ್ ಅವನುಂಡು ಅಂಚದಿತ್ತು ಫ್ಯಾನ್ ಬಂದ್ ಮಂತಿನಿ ವೀಡಿಯೋ ಮನ್ಪೆ ಸೆಕೆ ಪೋಡು ಅಣ್ಣ ಗ್ಯಾಸ್ ಬತ್ತನಾಗ ಫ್ಯಾನ್ ಬಂದೆ ಮನ್ಪೋಡು ವಿಜಯಂಡ ಗ್ಯಾಸ್ ನಿಜ ತೂ ತೆಕ್ಕೊಂಡು ಅಂಚೈತೆ ಅನ್ನ ನೆನ್ನ ಬೇಲೆ ಸ್ಟಾರ್ಟ್ ಮನ್ಪೆ ಫ್ರೈ ಅವನುಂಡು ಮೂಲು ತೆತ್ತಿ ಬೇಯರೆ ದೀತೆ ತೆತ್ತಿ ಬೇಯೋನುಂಡು ಮುಲ್ಪ ಯಾನು ಎಗ್ ಬಿರಿಯಾನಿ ಮನ್ಪರೆ ಫಸ್ಟ್ ತುಪ್ಪಡ್ ನೀರುಳ್ಳಿ ಬೊಕ ಕೆತ್ತೆ ಲವಂಗ ಅಂಚನೆ ಕಾಯಿ ಮುಂಚಿ ಟೊಮೆಟೊ ಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ ಮಸಾಲ ಮಾತ ಬಿರಿಯಾನಿದ ಮಸಾಲ ಪಾಡ್ ಮಂದೆ ಸೊ ಒಂಚೂರು ಉಪ್ಪು ಅಂಚನೆ ಕೊಚಪು ಪೂರ ಪಾಡ್ದು ಯಾನು ಫ್ರೈ ಮಂತೊಂದುಲ್ಲ ಬೊಕ ಬೇಪದಿನ ತೆತ್ತಿ ಪೂರ ಪಾಡ್ದು ಒಟ್ಟಿಗೆ ಮಸಾಲೆಗೆ ರೆಡಿ ಮಂತ್ ದೀತೆ ಆಯ್ತು ಬೊಕ ನಿಕ್ ಉಪ್ಪು ದೀದು ಒಂಚೂರು ನೀರು ಪಾಡ್ದು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪುದೀನ ಸೊಪ್ಪು ಪೂರ ಪಾಡ್ದು ಮುಚ್ಚಿದ್ದು ದೀಪುಂಡು ಸೊ ಒಂಜಿ ಮೂಜಿ ವಿಸಿಲ್ ಯಾವುಂಡು ಯಾನು ಮೂಜಿ ವಿಸಿಲ್ ಎನ್ನ ಕುಕ್ಕರ್ ಕರೆಕ್ಟ್ ಸರಿ ವಿಸಿಲ್ ಪಾಡುಜಿದೆ ಪಂಡ ಬೆಲ್ಟ್ ಸಮೇಜಿ ಅಂಚಾದ್ ಒಂಜಿ 2 ವಿಸಿಲ್ ದೇದೆ ಯಾನು ಒಂಜಿ ಅಪಗ ಕುಕ್ಕರ್ಡೆ ಬೇಯ್ಪುಂಡು ಉಪ್ಪು ಪೂರ ಸೊ ಯಾತೆ ಸಿಂಪಲ್ ಅದು ಒಟ್ಟಿಗೆ ಆಪುಂಡತ ಪಂದ್ ಇಜಂಡ ಎಂಕ್ ನನ್ನ ಉಪ್ಪು ಕಜಿ ಪೂರ ಲೇಟ್ ಆಪುಂಡು ಪಂಡ ಯಾನು ದೇವಸ್ಥಾನ ಪೋದು ಬಂದಾಗನೇ ಆಲ್ರೆಡಿ ಲೇಟ್ ಆಂಡು ಎಂಕ್ಲಿಗೆ ಅಂಚ ಇಡೀ ದಿನ ಆಪುಂಡು ಪಂದ್ ಯಾನು ಒಟ್ಟಿಗೆ ಇಂಚನೆ ಕುಕ್ಕರ್ಡ್ ಒಂಚೂರು ಬೇಯರ್ದಿಂಡ ಮಧ್ಯಾಹ್ನದ ಯಾವುಂಡು ಪಂದ್ ಸೊ ಬೊಕ ಇತ್ತೆ ಮುಲ್ಪ ತೂಲೆ ಯಾನು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಕಂತಿತ್ತೆ ಅವೇನು ಒಂಚೂರು ದೆಕ್ಕದು ಒಂಜಿ ಡಬ್ಬೆಡ್ ದೀವೊಂದುಲ್ಲೆ ಸೊ ಓ ಡಬ್ಬೆ ಪಂಡ ಯಾನ್ ಲಾಸ್ಟ್ ಟೈಮ್ ಪಾರ್ಸೆಲ್ ಎಂಕ್ಲು ಪತೊಂದು ಬತ್ತಿತ್ತ ಬಿರಿಯಾನಿದ ಇದು ರಬ್ಬ ಸೊ ಇಂಚಿನ ಎಂಕ್ಲು ಕೆಲವು ಪಾರ್ಸೆಲ್ ಪೂರ ಕನ್ಪದೆ ಅವು ಡಬ್ಬೆನ ಪೂರ ಯಾನು ಏಪಲ ದಕ್ಕುನು ಪ್ರತಿ ಸಲ ಸೊ ಈ ಸರಿ ದಾದ ಮಂದೆ ಪಂಡ ಕೆಲವು ಡಬ್ಬನ ಪೂರ ದೆಕ್ಕದು ಶೋಕ್ ಮಂತದ್ದು ಫ್ರಿಡ್ಜ್ ಇಂಚೆನೆಕ್ ದೀಕ ಪಂದ್ ಯೂಸ್ ಮಂತೊಂದುಲ್ಲೆ ಸೊ ಎಂಕೊಂಜಿ ಫ್ರಿಡ್ಜಿಗೆ ದೀಯರ ಬಾಕ್ಸಸ್ ಬೋಡಿತ್ತುಂಡು ಆಂಡ ಪಿದೆಟ್ ಪೊಕ್ಕಡೆ ಕಾಸು ಕೊಡು ಕಂಪನಿಗೆ ಆಲ್ರೆಡಿ ಬಾಕ್ಸ್ ತಿಕ್ಕೊಂಡತ್ತ ಪಂದ್ ಯಾನವೇನು ಇದಕ್ಕದು ಜೈಕೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಅಂಚನೆ ಕೆಲವು ಕಾಯಿ ಮುಂಚೆ ಅವೇನು ಪೂರ ಯಾನು ಡಬ್ಬಡ್ ದೀಪೆ ಸೊ ದಾದ ಪಂಡ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ತೊಟ್ಟೆಡೆ ಕಟ್ಟದು ದಿವೊಂದಿತ್ತೆ ಅವು ಏಪತ್ತು ಒಂಜಿ 2-3 ದಿನ ಓಕೆ ಉಪ್ಪುಂಡು ಬೊಕ ಅವು ಕುರಿ ಉಂಡು ಅವು ತೊಟ್ಟೆಡು ದಿಂಡಲ ಐಕೆ ಈ ಬಾಕ್ಸ್ ದೀನುಂಡತೆ ಸುಮಾರು ಟೈಮ್ ಬರ್ಪುಂಡು ಲಾಸ್ಟ್ ಟೈಮ್ಲ ಯಾನು ಮಸ್ತ್ ಟೈಮ್ ಯಾನು ಕೊತ್ತಂಬರಿ ಸೊಪ್ಪು ದೀದಿತ್ತೆ ಮಸ್ತ್ ಟೈಮ್ ಬರ್ತದೆ ಇಂಚ ದೆಕ್ಕದು ಈ ಬಾಕ್ಸ್ ದಿಂಡ ಸೊ ಎಡ್ಡೆ ಆಪುಂಡು ಸೊ ಅದಕ್ಕೋಸ್ಕರ ಈ ಬಾಕ್ಸನ್ನು ಈ ಸತಿ ದಕ್ಕತಿಜಿ ಇಂಚೆನೆ ದೆತ್ತದಿ ಯೂಸ್ ಮಂತೊಂದುಲ್ಲೆ ಸೊ ಎಡ್ಡೆ ಆಪುಂಡು ಓಕೆ ಯಾನು ಇಂಚ ದೀಪುನಿ ಬಾಕ್ಸ್ ಪೂರ ಸೊ ಒಂದು ಬಾಕ್ಸ್ ಮಸ್ತ್ ಯೂಸ್ ಆಪುಂಡು ದಕ್ಕುನೆ ಇರ್ದು ಅಂಚ ಲಿಮಿಟ್ ಮಾತ್ರ ದೀಯರಾಪಿ ನಮ್ಮ ಹೋಗೋಡು ಲಿಮಿಟ್ ದೀವೊಲಿ ಸೊ ಶುಂಠಿ
ಕಾಯಿ ಮಿಂಚು ಪೂರ ನೆಟ್ಟು ಬಕ್ಕ ಒಂದು ಬೇಸೊಪ್ಪು ಸೊ ಕೊತ್ತಂಬರಿ ಸೊಪ್ಪು ಇತ್ಯಾದಿ ಏನದೇನು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಪೂರ ಇಂಚ ನೆಟ್ಟಿದ್ದು ಬಾಕ್ಸ್ ಸೊ ಒಂಚೂರು ನೀಟ್ ಇಟ್ಕೊಂಡು ಬೊಕ ರಪ್ಪ ತೆಕ್ಕದ ಪೂರ ದಿಂಡ ರಪ್ಪ ಯೂಸ್ ಮಲ್ಪಲೆ ಅಂಚ ಸೊ ಎಂಚ ಫ್ರಿಡ್ಜ್ ಉಂಡು ಪೂರ ಪ್ಯಾಕೆಟ್ ಪೂರ ಸೈಡ್ ದೀಪುನು ಪೌಡರ್ ಪೂರ ಮಂದಿನೆ ಪೂರ ಓಕೆ ಓಕೆ ಇಂದೆ ಬಿರಿಯಾನಿ ರೆಡಿ ಆಂಡ್ ಎಗ್ ಬಿರಿಯಾನಿ ರೆಡಿ ಆಂಡ್ ಅಕ್ಕ ಐಕ್ ಒಂದು ಖಾಲಿ ಕೊಜಪ್ಪ ಮಾತ್ರ ಅಂತೆ ನೀರು ಮಾಡ್ತದೆ ಮಂದೆ ಐಕ್ ಒಂದು ಪ್ರಪಾಲ ಪಾಡ್ದಿಜಿ ರೈತಲಕ ಮಂದಿಜ ಅಂತ ಎಕ್ಕರ ಪ್ರಪಾಲ ಜಸ್ಟ್ ಕೊಜಪ್ಪ ಮನಸ್ಸು ಓಕೆ ದಿತ್ಯಾಗ ನನ್ನ ನಾನ್ ವೆಜ್ ಸ್ಟಾರ್ಟ್ ಮಂತಿಜ ಅಂಚದ ಅಲ್ಲಿಗೆ ಬಿರಿಯಾನಿ ಕೊರಿಯರ್ ಆಪುಜ ಐಕೋಸ್ಕರ ನಾನು ಅಲ್ಲಿಗೆ ಬೇತಿನ ರೈಸ್ ಮಂತೊಂದುಲ್ಲೆ ಐಕೆ ನಾನು ಒಂದು ರೈಸ್ ಸೋನಾ ಮಸೂರಿ ಒಂಚೂರು ಯಾನ್ ಕೈಟೆ ಅಂದಾಜಾಗ ದೊಪ್ಪುನು ಒಂತೆ ಆಯ್ರದ ಬಕ್ಕ ಒಂದೇ ಒಂಜೊಂಜು ಟೇಬಲ್ ಸ್ಪೂನ್ ತೊಗರಿಸಲ ಈ ಬಕ್ಕ ಮಸೂರ್ ದಾಲ್ ಅಂಚೆನೆ ಮೂಂಗ್ ದಾಲ್ ಪೂರ ಪಾಡ್ದು ಒಟ್ಟಿಗೆ ಬೆಯ್ಯರ ದೀಪುನು ಸೊ ರಡ್ಡ್ ವಿಸಿಲ್ ಆಯ್ ಬಕ್ಕ ದೊಪ್ಪುನು ಸೊ ಒಂಚೂರು ಉಪ್ಪು ಪಾಡ್ನು ಬಕ್ಕ ಒಂಚೂರು ಗೀ ಪಾಡ್ದು ಮಿಕ್ಸ್ ಮಂತದ್ದು ಕೊರ್ಪಿನಿ ಸೊ ಅಲ್ಲಿ ತಿನ್ಪಲ್ಲೆ ಗೆಡ್ಡೆ ಆಪುಂಡು ಓರೋರ ತರಕಾರಿಲ ಇಂಚ ನೆಕ್ಕು ಒಂಜಿ ಹೂವಾಂಡಲ ತರಕಾರಿ ಇತ್ತನ ತೌತೆ ಅಂಚ ದಾದಾಂಡಲ ಇಲ್ಲಿ ತರಕಾರಿ ಮಾತಿತ್ತನ ಕ್ಯಾರೆಟ್ ಬೀಟ್ರೂಟ್ ಮಾತಿತ್ತನ ಒಟ್ಟಿಗೆ ನೆಕ್ಕ್ ಪಾಡ್ದು ಸ್ಮ್ಯಾಶ್ ಮಂತ್ ಕೊರ್ಪಿನಿ ಸೊ ಎಡ್ಡೆ ಆಪುಂಡು ಅಲ್ಲಿ ಉನ್ಪಲ್ ದಾಯ ಪಂಡಿತಲಿಗೆ ನಾನ್ ವೆಜ್ ಸ್ಟಾರ್ಟ್ ಮಂದಿಜಿ ನನ್ನಲ್ಲ ಕೊರೋಡು ದಾಯ ಇಜಂಡ ಅಲ್ಲಿಗೆ ಎಗ್ ಮಾತ ಸ್ಟಾರ್ಟ್ ಮಂದೊಲಿ ನನ್ನಲ್ಲ ಕೊರ್ತುಜಿ ಅಂಚ ಅದು ಇಂಚ ಕೊರ್ಪಿನಿ ಅಲ್ಲಿ ತಿನ್ಪಲ್ ಅಂಚ ಐತೆ ಕಿಚನ್ ಸಾಧಾರಣ ಎನ್ನ ಪೂರ ಬೇಲೆ ಆಂಡಿ ಓಕೆ ನನ್ನ ಯಾನ್ ಪಕ್ಕ ಕಂಟಿನ್ಯೂ ವೀಡಿಯೋ ಬಸ್ತೆ ತುಲೆ ಅಲ್ಲಿಗೆ ಒಂಚಿ ಟ್ಯಾಬ್ ಪತ್ತೊಂದು ಆಲಿಂಚೆ ತುಂಡು ತೂಯರೆ ಕುಲ್ಲುಂಡ ಏತ್ತು ಪೊರ್ತುರ್ದಿಂಚ ಟ್ಯಾಬ್ ತೂವೊಂದುಲ್ಲ ಅಂಚೆ ತೋಂದು ಕಿನ್ನಿ ಜೇದನು ಬೆಲಕಾಯಿ ಕಂತದು ಮುಂದಕ್ಕದಂದು ಫೈನಲಿ ಎಗ್ ಬಿರಿಯಾನಿ ರೆಡಿ ಆಂಡ್ ಓಕೆ ಇತ್ತೆಂಕಲು ಮನಸ್ಸು ಮಂತೊಂದುಲ್ಲ ಗಂಟೆ ರಡ್ಡರೆ ಆಂಡ್ ಏತ್ ಬೇಗ ಮನ್ಪೊಡು ಪಂಡಲ ಆಪುಜಿ ಲೇಟ್ ಆಪುಂಡು ಸೊ ಅಂಚಾದ್ ತುಲೆ ಇಂದೂರ ಅಪ್ಪ ಮಂತನ ಮುಗಿ ಆಯ್ತು ಪೊರ್ತಾಂಡ್ ಇತ್ತೆ ವನಸಗ ಮೇರ್ಲ ಬೈದೇರು ಅಂಚಾದಿತ್ತೆ ಒಂದೊಂದುಲ ಒಟ್ಟಿಗೆ ಕುಲೊಂದು ಬಕ್ಕ ಜ್ಯೂಸ್ ಪನ್ಪುಗ ಪಂದೊಂಜಿ ಪುದೀನ ಜ್ಯೂಸ್ ಮಂತೀನಿ ಸೊ ಬೆಚನ್ ಹಿಡ್ದೆ ಎಡ್ಡೆ ಆಪುಂಡು ವನಸ ಐಬಕ್ಕ ಒಂಜಿ ಪರಿಯರ ಡೈಜೆಷನ್ ಓಕೆ ಇಡೆಗೆ ಈ ವಿಡಿಯೋ ಎಂಡ್ ಮನ್ಪುವೆ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಬಾಯ್ ಬಾಯ್.